ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಇನ್ನಿತ ವಿಡಿಯೋ ರಪ್ಪ ಶುರು ಮಲ್ಪುಗ ಒಂಜಿ ಜನ ಮಸ್ತ್ ಬ್ಯುಸಿ ಆದುಲ್ಲೇರು ದಾಯಪಂಡ ಯಾನ್ ಆಯ್ತು ಟೆಸ್ಟ್ ಕೊಡ್ತೆ ಇಲ್ಲದ ಟೆಸ್ಟ್ ಎನ್ನ ಟೆಸ್ಟ್ ಏತ್ ಸ್ಕೋರ್ ಮಲ್ಪೆದ್ದಿಗೆ ತೋರೆ ಉಂಡು ಬೊಕ್ಕಾಯೆ ಎಲ್ಲಂಜಿದ ಟೆಸ್ಟ್ ಬರೆಪುಂಡು. ನೆಕ್ಸ್ಟ್ ಸಬ್ಜೆಕ್ಟ್ ಇಸ್ ಮ್ಯಾಥ್ಸ್. ಇನಿ ಸಂಡೇ ರಜೆ ಐತೆ ಎಲ್ಲೇ ಮಂಡೇಲ ರಜಾ ರಿವಿಷನ್ ಹಾಲಿಡೇ ಬೊಕ್ಕ ಟ್ಯೂಸ್ಡೇ ಮ್ಯಾಥ್ಸ್ ಎಕ್ಸಾಮು ವೆನ್ಸ್ಡೇ ಪಿರ ಹಾಲಿಡೇ. An angle which measures 180 degrees called dash angle. Okay. ಅವು ಬಿಡ್ಲಿ ಮುಲ್ಪ ರಡ್ಡು ಸರ್ತಿ ಕೊಡ್ತಾರೆ ಅವರವರ ಅಂಚಾಪುಂಡ್ ಬಾಲೆ ದಾಲ ಮನ್ಪರೆ ಅಪ್ಪುಜಿ ಈ ಗೀಚದಿಂದ ಗೀಚರೆ ಬಂದಿ ಅಂಚ ಕ್ವಶನ್ ಪೇಪರ್ ಉಳ್ಳ ಅವರವರ ಒಂಜಿ ಸಲ ಗೊತ್ತು ನನಗೆ ಲಾಸ್ಟ್ ಇಯರ್ ಒಂಜಿ ಔಟ್ ಆಫ್ ಸಿಲೆಬಸ್ ಫೋರ್ತ್ ಸ್ಟ್ಯಾಂಡರ್ಡ್ ಫಿಫ್ತ್ ಸ್ಟ್ಯಾಂಡರ್ಡ್ ಕ್ವಶನ್ ಫೋರ್ತ್ ಸ್ಟ್ಯಾಂಡರ್ಡ್ ಕೇಳಿದ್ದೆ ಅಪ್ಪಾಗ ಗ್ರೇಸ್ ಮಾಡ್ಬೋದು ಇಂಚ ಪೂರ ರಡ್ತಿರೋದು ಜಿಬೋಕಾಕ ಆ ಕ್ವಶನ್ ಕಟ್ ಮಂತ್ ಚೇಂಜ್ ಇಲ್ಲ ಅಂತದೆ. ಮಲ್ಲೆ ಜಿ ಇಂಚ ಪೂರ ಈ ಅವು ಪೂರ ಹಾಕರೆ ಜಿ ಇಂಚ ಎಕ್ಸ್ಟ್ರಾ ಒಂಜೆ ಕ್ವಶನ್ ರಡ್ಡಡ್ ಸಲ ಬರೇಲ್ಲ ಸನ್ನೆ ಚಾನ್ಸ್ ಆಯ್ತಾ ನೀಗೆ ಗೊತ್ತೈತಿ ನಾನು 4 ಸಲ ಕೇಳಿದಲ್ಲ 4 ಸಲ ಬರೋದು ಮಾರ್ಕ್ಸ್ ತೆತ್ತು ಹಾಕದಿಂದ ಕ್ವಶನ್ ಅವ ಹಿಂಗೆ ಗೊತ್ತಾಯ್ತು ಕೆಲವರು ಅಂಚ ಮಿಸ್ಟೇಕ್ ಬರೇಲೆ ಅಂಚ ಇಲ್ಲದ ಟೆಸ್ಟ್ ತೂಲ ಮೂಲು ಸರಿ ತೋಜುಜಿ ಇಲ್ಲದ ಟೆಸ್ಟ್ ಕೊಡ್ತೆ ಬರೇಲೆ ಪುಟ್ಟ ನಾನು ಒಂಜೋಡ್ಲಿ ಆಲ್ರೆಡಿ 2 ಪೇಜ್ ಆಯ್ತು ಒಂಜಿ ಬುರ್ದಿತ್ತೆ ಅವನ್ ಥಿಂಕ್ ಮಂತದಿತ್ತೆ ಅಬ್ಬ ಕೈ ಬಚ್ಚು ಕೈ ಉಂಡತ ಕೈ ಹಿಡಿದ ಆದ ಆಪುಣ ಬರೇಲೆ ಪುಟ್ಟ ಟೈಮ್ ವೇಸ್ಟ್ ಮಲ್ಪೋಚಿ ನನಗ ಆತು ಸಮ್ಸ್ ಮಲ್ಪರೆ ಪಾಪ ಕೈ ಬೇಡ ಮಸ್ತ್ ಸಮ್ಸ್ ಮಲ್ಪರೆ ನೀನೆ ಎಟ್ಟು ಬರೋಚಿ ಪೋ ಉಂತುಲಿ ಒಂದ್ ಮಲ್ಪೋಚಿ ಹಾಲಿಡ್ ಮಲ್ಪು ಡಿಸ್ಟರ್ಬ್ ಅಂಡ ಮ್ಯಾಥ್ಸ್ ಆನ್ಸರ್ ರಾಂಗ್ ಅಂಡ ಮ್ಯಾಥ್ಸ್ ಹೋಲ್ ಸಮ್ ರಾಂಗ್ ಅಂದ ಅರ್ಥ ಆಯ್ತಾ ಅರ್ಥ ಆನ್ಸರೇ ತೂಪುನು ನಿನ್ನ ಸ್ಟೆಪ್ಸ್ ತೂಪುಜೇರು ಅವ ಟೀಚರ್ ಪಂತೆರ ಕರೆಕ್ಟ್ ಸ್ಟೆಪ್ ಮಲ್ತೇನೆ ಹಾಫ್ ಮಾರ್ಕ್ಸ್ ತಿಕ್ಕುಣ ಇಜ್ಜಿ ಓಕೆ ಟ್ಯೂಸ್ಡೇ ಮ್ಯಾಥ್ಸ್ ಎಕ್ಸಾಮ್ ವೆನ್ಸ್ಡೇ ಹಾಲಿಡೇ ಕರೆಕ್ಟ್ ಸ್ಟೆಪ್ ಮಂತುನ ಏನು ಹಾಫ್ ಮಾರ್ಕ್ಸ್ ಕೊಡ್ತೀವಿ ಬಂದ್ರೆ ಈಗ ಹಾಫ್ ಮಾರ್ಕ್ಸ್ ಮೂಲ್ ತೋಜಿ ಕ್ಯಾಮರಾ ತೋಜಿ ಅಂಚ ಯಾನೊಂಜಿ ದಾದನ ಪರೊಂದು ಲೆವೆಲ್ ಮುಗಿಪೆ ಟ್ಯೂಸ್ಡೇ ಮ್ಯಾಥ್ಸ್ ಎಕ್ಸಾಮ್ ಬೊಕ್ಕ ವೆನ್ಸ್ಡೇ ಹಾಲಿಡೇ ಥರ್ಸ್ಡೇ ಕನ್ನಡ ಥರ್ಸ್ಡೇ ಬೊಕ್ಕ ಶಾಲೆ ಇಲ್ಲ ಮೋಸ್ಟ್ಲಿ 17 days ಆದನ ಹಾಲಿಡೇ ಉಂಡು ಬೇಗ ಹಾಲಿಡೇ ತಾನೆ ಜಪ್ಪುನೇ 20 ಇಂಚಿ ಬಾಲೆ ಅಕೌಂಟ್ ಮಲ್ತೆ ತನೀಶ್ ಫುಲ್ ಜಪ್ಪುನು ಲಕ್ಕರೆ ಇಜ್ಜೋಡ 10 ಗಂಟೆ ಮುಟ್ಟ ಅವಾಗ ಟಿವಿ ತೂಪುನು ತಿನ್ಪುನು ಜಪ್ಪುನು ಗೊಬ್ಬುನು ಕಿತ್ತಾಪತಿ ಮಲ್ಪುನು ಕಿತ್ತಾಪತಿ ನಿಕಲೆ ಗೊತ್ತು ಜಿ ಐಡಿ ದಿನ ఆయన ಕೈ ಮರಲೊಂದು ಎಪ್ಪುನು ಬೊಟೊಂದೆ ಈಗ ಟೇಬಲ್ ಬಲೆ ವೇಸ್ಟಿಂಗ್ ಯರ್ ಟೈಮ್ ಗೋ ನೋ ಎಂಕು ಒಂಜೊಂಜಿ ಮಿನಿಟ್ಲೆ ಇಂಪಾರ್ಟೆಂಟ್ ಮಧ್ಯಾಹ್ನದೊಳೆ ಮುಗಿನ ಯಾಂಕಲ ಬೊಕ್ಕ ಹೇಳ್ಬೋಕ ರಿಲ್ಯಾಕ್ಸ್ ಹಾಕುಲ್ಲ ಆ್ಯಂಡ್ ಟುಡೇ ಸಂಡೇ ಆಯ್ನ ಕಾರಣ ದುರಾಂಡನ ಪೂರ್ಣ ನಿಕಲೊಟ್ಟು ಈ ವಿಡಿಯೋಡು ಶೇರ್ ಮಲ್ಪೆ ಡೆಫಿನೆಟ್ಲಿ. ಸೊ ಇನ್ನಿತ ಸಂಡೇ ವ್ಲಾಗ್ ಏನ ದಿನ ಎಂಚ ಪೋಪುಡು ಅಡೇ ಇನ್ನ ಲೈಫ್ ಎಂಚ ಪೋಪುಡು ನಿಕಲೊಟ್ಟು ಶೇರ್ ಮಲ್ತೊಮ್ಮೆ ವಿಡಿಯೋ ಅಂತೂ ಸ್ಟಾರ್ಟ್ ಆತುಂಡು ಬೊಕ್ಕ ಸ್ಕಿಪ್ ಮಲ್ಪೋಚ ಅವೇ ಶೇರ್ ಆತು ಸೊ ಸ್ಕಿಪ್ ಮಲ್ಪೊಂದೆ ವಿಡಿಯೋ ಕಂಪ್ಲೀಟ್ ಆತುಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ದು ಜಡ ಏನೋ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತು ತೂಲೆ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮನ್ಪಲೆ ಬೊಕ್ಕ ಅಟ್ಲೀಸ್ಟ್ ಒಂದು ಶೇರ್ ಆಂಡಲ ಮನ್ಪಲೆ ಓಕೆ ಇಫ್ ಯು ಟ್ರೂಲಿ ಲವ್ ಮಿ ಅಟ್ಲೀಸ್ಟ್ ಒಂದು ಶೇರ್ ಪ್ಲೀಸ್ ಓಕೆ ಇಟ್ಸ್ ಮೈ ರಿಕ್ವೆಸ್ಟ್ ಇತ್ತೆ ಯಾನಿ ಕಲ್ಡ ಪಾತೆಣ್ಣೆ ಮೇಲೆ ಏನಪ್ಪ ಲೆಟ್ಸ್ ಗೋ ದಾದ ಡೌಟ್ ಒಂದು ಕ್ವಾಲಿ ಡಿಫರೆನ್ಸ್ ನೆಕ್ಸ್ಟ್ ಒಂದು 13 ಇಜ್ಜಿ ತೂಲ ಚೆಕ್ ಮನ್ಪು ಕೌಂಟಿಂಗ್ ಸರಿಯಾದ ಬಯ್ಯ ಆದೇ ಬುಂಡು ಎಂಕುಲಿತೆ 4 ಜನಲ ಪಿದಾಡಿಯಾ ದೂರ ಪಿದಾಡಿಯಾ ನಿಕಲೆಗ್ ಗೊತ್ತಾಪುಂಡು ಬಟ್ ನಿಕುಲಿತೆ ದಾದ ಮಲ್ಪೋಡ್ ಗೊತ್ತುಂಡೆ ಪೊಕ್ಕಡೆ ನಾ ವೀಡಿಯೋನ್ ಸ್ಕಿಪ್ ಮಲ್ಪರೆ ಬಲ್ಲಿ ಯಾವೇ ಸ್ಕಿಪ್ ಮಲ್ಪಂದೆ ಎಂಡ್ ಮುಟ ತೂಲೆಗೆ ತುಕ್ಕ ಓಕೆ ಎಂಕುಲಿತೆ ಬತ್ತು ಮುಟ್ಟಿಯ ಒಂದು ಜಾಗ ನೆನಪಾಂಡ ನಿಕಲೆಗ್ ಕೊರಗಜ್ಜನ ಕೋಲ ಒಂಜಿ ವಿಡಿಯೋ ಶೇರ್ ಮಲ್ತದಿತ್ತೆ ಎಂಕುಲ್ ಮಾತ ಕೆಲವುದಕ್ಕೂ ಫ್ಯಾಮಿಲಿದಕ್ಕೂ ಬತ್ತಿತ್ತ ಪರಕೆದ ಕೋಲ ಪಂದಿತ್ತಾತೆ ಅವೇ ಜಾಗಗೆ ಎಂಕುಲಿತೆ ಪಿರ ಬೈದ ದಾಯಗ ಪಂಡ ಸತ್ಯ ಪನ್ಪೆ ಎಂಕುಲು ದೇವೆರಡು ಹಾವಾಡು ದೈವ ದೇವೆರಡು ಹಾವಾಡು ದಾದಾಂಡಲ್ ಒಂಜಿ ರಿಕ್ವೆಸ್ಟ್ ಮಲ್ತೋನ್ವಾ ಪ್ಲೀಸ್ ಏನೋ ಒಂದೊಂಜಿ ಕೆಲಸ ಉಂಡು ಮಲ್ತುಕೊರ್ಲೆ ಅಂದ್ ಅದಾಂಡಲ ಕೊರ್ಪೆ ಅನ್ ಪನ್ಪುಜನ ಎಂಕುಲ್ ಪನ್ಯ ಒಂಜಿ ಎಲ್ಯ ಬೇಲೆ ಆಂಡ್ ಸೊ ಅಂಚಾದ್ ಎಲ್ಯ ಮಟ್ಟದ ಪರಕೆನ್ ಸಂದಾರ ಇತ್ತುಂಡು ಐಗೋಸ್ಕರ ಎಂಕುಲ್ ಪಿರ ಬತ್ತ ಆಂಡ್ ನಮ್ಮ ಕೊರಗಜ್ಜನವಳು ವಿಸಿಟ್ ಮಲ್ತದ ಆಂಡ್ ನೆಕ್ಸ್ಟ್ ದೂರ ಅನ್ ಗೊತ್ತುಜಿ ನಮಕ್ ಮಾತ್ರ ಪಿದರ್ದೆ ನಮಗೆ ಚಕ್ಕುಲಿ ಮುಗಿತೆ ಕೊರಗಜ್ಜನ ಪ್ರಸಾದ ಓ ಮೈ ಗಾಡ್ ಪಾಟ್ ಇನ್ನ ಚಿಲ್ಲರೆ ಪೂರ ಸಿತ್ತು ಥ್ಯಾಂಕ್ ಯು ಬಾಬು ಎಕ್ಸಾಮ್ ಪತ್ತೊಂದು ತಿಗ್ಗರೆ ಬೈದನಾ Yeah, bro, I don't care for the exam. Anda. Me and my life. Tu lage. Umpa cycle pudi red. Ol multipan. Ale mulpa. Dodu nite tirtana gedda.
ನಮ್ಮ ಮಲ್ಪಲ ಗೊಬ್ಬರ ಏತ್ಲ ಜಾಗ ಉಂಟು ಮುಲ್ ಇಂಚ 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 ಈತ್ ಜಾಗ ಯಾವ ಜನಿಗೆ ಗೊಬ್ಬರ ತುಲ ಇಂದುಲ ಯಾವ ಒಂಜಿ ಇಡೀ ಕರ್ನಾಟಕ ಮೂಲ್ ಮಿನಿ ಇಲ್ಲಿತ್ತದ ತನಿಷ್ ಇಡೀ ದಿನ ಮೂಲೆ ಇತ್ತದ್ವೆ ಮುಲ್ಪ ಹೊಲ್ಲ ಯಾರಂಡ ಕರ್ನಾಟಕನೇ ಕರ್ನಾಟಕ ಓಕೆ ನಮ್ಮ ಕೇರಳಡುಲ್ಲ ಅನ್ಪಂತು ನೈ ಯಾ ವಿ ಆರ್ ಇನ್ ಕೇರಳ ಅಲ್ತೋ ವಿಸಿಟ್ ಆಂಡು ನೆಕ್ಸ್ಟ್ ಎಂಕುಲ್ ಬೈದಿನಿ ಇಡೇಗ್ ಈ ಜಾಗ ಯಾನೇರೆಗಳ ಬಾಯಿ ಬುಡ್ದು ಪನೋಡಂದೆ ಇಜ್ಜಿ ನಿಕುಲ್ ಮಾತೆಲ್ಲ ಕರೆಕ್ಟ್ ಆದ ಗೆಸ್ ಮಲ್ತದಪ್ಪರು ಕರೆಕ್ಟ್ ಆದ ಗೆಸ್ ಮಲ್ದರು ಎಂಕುಲ್ ಬೈದಿನಿ ಕುತ್ತಾರ್ಗ್ ಅಡೆ ಪೋದು ಕುತ್ತಾರ್ಗ್ನು ವಿಸಿಟ್ ಮಲ್ತದು ಇತ್ತೆ ನೆಕ್ಸ್ಟ್ ಎಂಕುಲ್ ದಾದ ಪ್ಲಾನ್ ಮಲ್ತ ಪಂಡ ಎಂಕುಲು ಒಲಾಂಡಲ ಪೋದು ಡಿನ್ನರ್ ಮಲ್ತದೆ ಇಲ್ಲಕ್ ಪೋಯಿ ಅಂದೆ ಎನ್ಯಾ ಸೊ ಅಂಚಾದು ಈ ಸಂಡೇ ಎಂಕುಲ್ ಡಿನ್ನರ್ ಮಲ್ಪರೆ ಬೈದಿನಿ ತಂದೂರ್ ಐಟು ಕುಲ್ಲು ಎನ್ನ ಚೈನ ಕುಲ್ಲ ಐಟು ಕುಲ್ಲು ನಿನ್ನ ಬರೀಟ್ ಒಂದು ಚೇರ್ ಉಂದಲ್ಲ ಬಾಲೇನಲ್ಲ ಓಕೆ ದಿಸ್ ವಾಸ್ ಮೈ ಡೇ ಏನ ಸಂಡೇ ಇಂಚ ಇನಿ ಟೈಮ್ ಸ್ಪೆಂಡ್ ಮಲ್ತೆಯಾನ ಇಂಚ ಪಂಡ ಕಂಪ್ಲೀಟ್ ಅದು ಹೋಲ್ ಡೇ ತಾಲ ವೀಡಿಯೋ ಮಲ್ತು ನಿಕ್ಕಲೊಟ್ಟು ಶೇರ್ ಮಲ್ತಜಿ ಕಾಣೆ ಒಂಚೂರು ಪಾತೇರಿಯ ವಾಯ್ ಬೊಕ್ಕಯಾನ ತನೀಶ್ ಗೋದಾವನೆಟ್ ಎನ್ನನೆ ಬೇತೆ ಕ್ಲೀನಿಂಗ್ ದ ಬೆಲೆಟ್ ಪೂರ ಬ್ಯುಸಿ ಆದಿತ್ತೆ ವಾಯ್ ಬೊಕ್ಕ ಒಂಜಿ ಗಂಟೆ ಏತನ್ ಗೊತ್ತುಜಿ ಒಂಜಿ ಒಟ್ರಾಶಿ ಬಯ್ಯ ಅನಗ ಪಿದಡಿಯ ಬೇಗ ಪಿದಡ್ಗ ಅಂದ ಎನ್ನದು ಎಂಚನ ಬಯ್ಯಡಾಂಡಿ ತನೀಶ್ನ ಎಕ್ಸಾಮ್ ದ ಗಡಿ ಬಿಡಿ ಪೂರ ಉಂಡತೆ ನಾನಲ್ಲ ಫಿನಿಶ್ ಆತಜಿ ಏಪಲ ಯಾನು ಇಂಚ ಬೇಗ ಮುಗ್ಯವೆ ಬಟ್ ಮ್ಯಾಥ್ಸ್ ಅಂದಂತೆ ರಿಲ್ಯಾಕ್ಸ್ಡ್ ಉಲ್ಲೆ ಯಾನ್ ಏಪಲಾಗ್ ಮ್ಯಾಥ್ಸ್ ಕಲ್ಪಾವ್ಜಿ ಎಕ್ಸಾಮ್ ಉಂಡು ಪನ್ನಾಗೆ ಎಕ್ಸಾಮ್ದ ಪಿರಾವ್ದ ದಿನನೇ ಕಲ್ಪವನು ರಡ್ಡು ದಿನ ಹಾಲಿಡೇ ಉಂಡತ ಅಂದು ಆರಾಮದ್ ರಿಲ್ಯಾಕ್ಸ್ ಅದು ಕಲ್ಪವಂದುಲ್ಲೆ ಆಯ್ಲಕ್ ಮಸ್ತ್ ಕನ್ಫ್ಯೂಷನ್ ಉಂಡು ಆಯ್ಕೆ ಬಟ್ ಎಲ್ಲೇ ಒಂಜಿ ದಿನ ಉಂಡತೆ ಆ ಟೈಮ್ ಉಡಿಯಾನ್ ಆಯ್ನಾತೆಲ್ಲೆ ಆಯ್ನ ಪಿಕಪ್ ಮಲ್ತದು ಒಂಜಿ ಹದಕ್ ಕನತು ದೀಪೆ ಆತ ಕಾನ್ಫಿಡೆನ್ಸ್ ಎಂಕೊಂಡು ಬೊಕ್ಕ ಅಂಚ ಅವು ಪೂರ ಆ್ಯನ್ ವೀಡಿಯೋ ಮಲ್ತಿಜಿ ಅವು ಆಯ್ಬೊಕ್ಕ ಬೈಯಡ್ ಪಿದಡ್ನಾಗನೇ ಸೀದಾ ಮಲ್ತೀನಿ ರಡ್ಡು ಕೊರಗಜ್ಜ ನಡೆ ಪೋಯ ನಿಕುಲ್ ತುಯರ್ ಆಲ್ರೆಡಿ ವೀಡಿಯೋಡು ಅವು ಆಯ್ಬೊಕ್ಕ ಎಂಕುಲ್ ತಂದೂರಿಗೆ ಪೋಕ ಅಂದಿತ್ತುಜ ಆ್ಯಕ್ಚುಲಿ ದೂರ ಪೋಕ ಡಿನ್ನರ್ಗಂದು ಎನ್ನದು ಫೈನಲಿ ಬೊಕ ಯಾನ್ ಆ್ಯಕ್ಚುಲಿ ಇನ್ಸ್ಟಾಗ್ರಾಮ್ ಏಪದೆಪ್ಪುನಾಗಲ್ಲ ಎಂಕ ಕೆಲವೊಂಜಿ ಇನ್ಫ್ಲುಯೆನ್ಸಸ್ ತಂದೂರ್ನು ರೆಕಮೆಂಡ್ ಮಲ್ತುದೇರು ಪಣ ತಂದೂರಿಗೆ ಪೋಲೆ ಅಂದು ಅಂಚ ಮೇರೆಗೆ ಸಡನ್ ಅದು ನೆನಪಾಂಡು ತಂದೂರಿಗೆ ಪೋಯಿ ಅಂದ ಅಂಚ ತಂದೂರಿಗೆ ಪೋಯ ಎಂಕುಲು ಫುಡ್ ತಿಂಡ ಬಟ್ ದಾದ ಗೊತ್ತುಜಿ ಫ್ರೆಂಚ್ ಫ್ರೈಸ್ ಒಂಚೂರು ಒಂಜಿ 4 ಖಾಲಿ ತಿಂಡಿನಿ ಸೂಪು ಬೊಕ್ಕ ಮಸಾಲ ಪಾಪಡ್ ಒಂಜಿ ಚಿಕನ್ ಪೀಸ್ ತಿನ್ನಾಗನೆ ಪಂಜಿ ಫುಲ್ ಅದು ಪೋಂಡು ಫುಲ್ ಪಂಡ ಫುಲ್ ಅವು ದಾದೆ ಗೊತ್ತುಂಡೆ ಏನ ಒಂಜಿ ಆಟ್ ಟೈಮ್ ಅಂದುಂಡು ಕಾಣೆ ಒಂಜಿ 10 ಮಧ್ಯಾಹ್ನ 1 o'clock ಮುಟ ಬೊಕ್ಕ ಮಧ್ಯಾಹ್ನ 1 ಸಾಯಿ ಬೊಕ್ಕ ಒಂಜಿ ಕೆಲವರೆ ಎಂಕ್ ಬಯ 6:30 ಅನಕ ಒಂಚೂರು ಬಡಾಪುಣ ಪಗ ದಾದ ಉಂಡು ಒಂಚೂರು ಲೈಟ್ ದಾದ ತಿಂದು ಉಡ್ಪೆ ಎಂಕ್ ಆ ತುಂದ ಅಪ್ಪುಜಿ ನೈಟ್ 8 o'clock ಬೊಕ್ಕ ಎಂಕ್ ಆಸೆ ಆಪುಂಡು ಬೊಕ್ಕ 8ದ ಉಲಾಯಿ ಮಧ್ಯಾಹ್ನ 1 ಸಾಯಿ ಬೊಕ್ಕ ಒಂಜಿ 7:30 ಅಂಡಲ ಓಕೆ 7:30 ಒಲ ಎಂಕ್ ದಾಲ ತಿನ್ಕಾನ್ ಫೀಲ್ ಆಪುಜಿ ಐಡ್ ದುಮ್ಮಿ ಅಂದಾದಣಲ ತಿನ್ನ ಉಂಡತೆ ಇಂಚನೆ ಎಂಕ್ ದಾಲ ಬುರ್ಚಿ ಅಂದೇ ಫೀಲ್ ಆಪುಂಡು ಅವು ಒಂಜಿ ಥರ ಆಟ್ ಟೈಮ್ ಎಂಕ್ ತಿನ್ನರೆ ಆಪುಜಿ ಎಂಕ್ ಮಿನಿ ಆಸೆ ಆಂಡಲ ಅದಂಡಲ ಪರಿಮಳ ಪೂರ ಬತ್ತದ ಅಪ್ಪಾಗ ತಿನ್ಕಾಂದ ಆಸೆ ಅಂಡಲೆ ನಾ ಬಂಜಿ ಅಲೋವೆ ಮಲ್ಪುಜಿ ತಿನ್ನರೆ ಅಂಚ ಅವು ಎಂಕ್ ಬೇಗ ಫೀಲಿಂಗ್ ಅಂದ ಆಂಡ್ ಯಾನ್ ಮೇನ್ ಕೋರ್ಸಿಗೆ ಪೋಯ್ನೇ ಇಚ್ಚಿ ಮೇನ್ ಕೋರ್ಸ್ಡ್ ಸೆಲೆಕ್ಟ್ ಮಲ್ತಿದ್ದೀನಿ 80 ಪುಂಡಿ ಪಂಡ ಹೆಂಗೆ ಕಾತಿಕ್ಕೆ ಆಯ್ತು ಬೊಕ್ಕ ಏನ ಬಂಜಿಲ ಫುಲ್ ಆದಿತ್ತು ತಿಂಜಿ ಫುಡ್ ವಾಸ್ ಕೆಲವೇರಿಗೆ ಇಷ್ಟ ಆಪುಂಡು ಕೆಲವೇರಿಗೆ ಇಷ್ಟ ಆಪುಜಿ ಸೊ ಎನ್ನನೇ ನಿಕುಲ್ ರಿವ್ಯೂ ದೆತ್ತೋ ನೋಡಂದು ಇಜ್ಜಿ ಎಡ್ಡೆ ಇತ್ತುಂಡು ಓಕೆ ಎಡ್ಡೆ ಇತ್ತುಂಡು ಎಂಕೊಂಚೂರು ದಾದನ ಆ್ಯಾವ್ರೇಜ್ ಫುಡ್ ಅಂತ ಫೀಲ್ ಆಡು ಆತೆ ಬೊಕ್ಕ ಒಂದು ಇತ್ತು ತಂದೂರ್ದ ಸ್ಟೋರಿ ಪ್ಲ್ಯಾನ್ ಮಲ್ಪಂದೆ
ಪೋಯ್ನಿ ವಿಸಿಟ್ ಮಲ್ತೀನಿ ಅನ್ಪ್ಲ್ಯಾನ್ಡ್ ವಿಸಿಟ್ ತಂದೂರ ಅಂಡ್ ಇಂಕೇಪಲ ಈ ಕೆಲವೊಂಜಿ ಮಾತ ಜನಕುಲ್ ಸೇರ್ನಡೆ ಸಿಟಿ ಸೆಂಟರ್ಗೆ ಆದುಪ್ಪಡು ಅಥವಾ ಕೆಲವೊಂಜಿ ರೆಸ್ಟೋರೆಂಟ್ ಪೂರ ಪೋನಾಗ ಅಲ್ಪ ಫ್ರೆಂಡ್ಸ್ ನಕಲಿನ ಪೂರ ತೂನಾಗ ಒಂಜಿ ಗ್ರೂಪ್ ಫ್ರೆಂಡ್ಸ್ ಬತ್ತದುಪ್ಪಿರತ್ತೆ ಅಂಚ ತೂಯಿ ಕೂಡಲೇ ತಂದೂರು ಉಳ್ಳ ತೂಯಾನ ಇಂಕ್ ಪೂರ ಎನ್ನ ಫ್ರೆಂಡ್ಸ್ ಮಸ್ತ್ ನೆನಪಾಪಿರ್ ಇಂಕ್ ಯಾನ್ ಮಸ್ತ್ ಮಿಸ್ ಮಲ್ತೋನ್ವೆ ಪಂಡ ಇಡೇ ಬತ್ತಿ ಬೊಕ್ಕ ಇಂಕ ಅಂಚ ಒಂಜಿ ಗ್ರೂಪ್ ಅದು ಮಾತ ಫನ್ ಮಲ್ತೊಂದಿತ್ತೇರೆ ನನ್ನ ಫ್ರೆಂಡ್ಸ್ ಯಾಲ ಮಸ್ತ್ ಫನ್ ಮಲ್ತೊಂದಿತ್ತೆ ಅಂಚಿನ ಒಂಜಿ ಗ್ರೂಪ್ನೇ ಅನ್ ಮಸ್ತ್ ಮಿಸ್ ಮಲ್ತೊನ್ವೆ ಅನ್ ಇನ್ನಿಲ ಒಂಜಿ ಫ್ರೆಂಡ್ಸ್ ಗ್ರೂಪ್ನು ತೂನಾಗೆ ಇಂಕ್ ಫೀಲ್ ಆವೊಂದಿತ್ತು ಶೇ ಐ ಮಿಸ್ಸಿಂಗ್ ಆಲ್ ದೆಮ್ ಅಂತ ಅಕಲಿನ ಪೂರ ಏತ್ ಮಿಸ್ ಮಲ್ತೊನ್ವೆ ಗೊತ್ತುಂಡೆ ಇಂಕುಲ್ಲ ಇಂಚನೆ ಒಂಜಿ ಮೀಟ್ ಅದು ಪೂರ ಪೋವೊಂದಿತ್ತ ಹೋಟೆಲ್ಗೆ ಪೂರ ಪೋದು ತಿನ್ನೊಂದಿತ್ತ ಇಂಕಲ್ಲ ಕಾಲೇಜ್ ಪಾರ್ಕಿಂಗ್ ಲಾಟೆಡ್ ಪೂರ ಒಂದು ಟೈಮ್ ಸ್ಪೆಂಡ್ ಮಲ್ತೊಂದಿತ್ತ ಪಾರ್ಕಿಂಗ್ ಲಾಟೆಡೆ ಕಾಲೇಜ್ ಬುಡಿ ಬೊಕ್ಕಲ್ಲ 1 hour ಪಾರ್ಕಿಂಗ್ ಲಾಟೆಡೆ ಪಾತೆರೊಂದು ಪಟ್ಟಂಗ ಹಾಕೊಂಡು ತೆಲ್ತೊಂದು ಬೇತೆ ಇಮಿಟೇಟ್ ಪೂರ ಮಲ್ತೊಂದು ಮಸ್ತ್ ಫನ್ ಮಲ್ತೊಂದಿತ್ತ ಅಕುಲ್ ಪೂರ ಒಂಜಿ ಫ್ರೆಂಡ್ಸ್ ನಕುಲ್ ಅಂಚ ಪೂರ ಬತ್ತು ತೆಲ್ತೊಂದಿತ್ತೆಡೆ ಇಂಕ ಪೂರ ಮಸ್ತ್ ನೆನಪಾಪುಂಡು ಮೂಲ ಇಂಕ ದಿನಾನೇ ತಿಕ್ಕುದಿಜಿ ನಾಟ್ ಇವನ್ ಅ ಡೇ ನಾಟ್ ಇವನ್ ಅ ಫ್ರೆಂಡ್ ಒಂಜಿ ಫ್ರೆಂಡ್ಲ ತಿಕ್ಕುದಿಜೆರಿ ಮೇ ಬಿ ಆನ್ ಇಲ್ಲಡೆ ಉಲ್ಲತೆ ಐಗೋಸ್ಕರ ಎಲ್ಲ ಪಿದ ಪೋಪುಂಡು ನಾವು ಪೂರ ಇತ್ತು ಇಂಚ ಬೇಲೆ ಪೂರ ಪೋದಿತ್ತು ಅಪ್ಪಗೆ ಇಂಕಲ ಅಲ್ಲ ಫ್ರೆಂಡ್ಸ್ ಆದುವೆರು ಎಲ್ಲ ಇಂಚನೆ ಫನ್ ಮಲ್ಪರೆ ಪೂರ ಅಕ್ಕಲ್ ಒಟ್ಟು ದೂರ ಅಂಡೆಲ್ಲ ಪೋತುವೆ ಅವು ರೀಸನ್ಗೋಸ್ಕರ ತೋಜೋಡು ಇಡೇ ಬತ್ತಿ ಬೊಕ್ಕ ಒಂಜಿ ಫ್ರೆಂಡ್ ತಿಕ್ಕುದಿಜೆರಿ ಆ್ಯಂಡ್ ರಿಯಲಿ ಮಿಸ್ ಮಲ್ತೊನ್ವೆ ಪ್ರತಿ ಸಲ ಆ ಗ್ರೂಪನ್ ಪೂರ ತೂನಾಗೆ ಇಂಕೆ ಎನ್ನ ಕಾಲೇಜ್ ಫ್ರೆಂಡ್ಸ್ ಸ್ಕೂಲ್ಡ್ ಪೂರ ಆತಿತ್ತಜಿ ಕಾಲೇಜ್ ಫ್ರೆಂಡ್ಸ್ ಮಸ್ತ್ ನೆನಪಾಪಿರ ಇಂಕ್ ಇನ್ನೆಲ್ಲ ನೆನಪಾಯಿರು ಅವು ಅಕ್ಕುಲ್ ತೆಲ್ಪುನಕ್ಕೆ ಏನಿಕುಳ್ಳೆ ಫ್ರೆಂಡ್ಸ್ ಗ್ಯಾಂಗ್ ಇರೋಣಲ್ಲ ತೆಲ್ತೊಂದು ಲೇರ್ಪನಾಗ ಓ ಮೈ ಗಾಡ್ ಐ ಆಮ್ ಮಿಸ್ಸಿಂಗ್ ಮೈ ಫ್ರೆಂಡ್ಸ್ ಅಂತ ಫೀಲ್ ಆಪುಂಡು ಇಂಕ್ ಬಟ್ ದಾದ ಮಲ್ಪುನು ಅಕ್ಕಲೇನು ಲೆಪ್ಪರೆ ಅಂತೂ ಆಪುಜಿ ಯಾನ್ ಇಂಚ ಕಮಿಟೆಡ್ ಉಲ್ಲೆ ಎನ್ನನೆ ಎನ್ನ ಲೈಫ್ಡ್ ಕಮಿಟೆಡ್ ಉಲ್ಲೆ ಅಂಚನೆ ಅಕ್ಕಲ್ನ ಲೈಫ್ಡ್ ಕಮಿಟೆಡ್ ಉಲ್ಲೇರು ಬಟ್ ಬ್ಯಾಂಗ್ಳೂರ್ದ ಫ್ರೆಂಡ್ಸ್ ಏಪಲ್ಲ ಮೀಟ್ ಆಪೇರು ಯಾನ್ಲ ಉಲ್ಲೆ ಆ ಗ್ರೂಪ್ ಕೂಡ ಅಕ್ಕುಲ್ ಮೀಟ್ ಆಯ್ನ ಫೋಟೋಸ್ ಪೂರ ಶೇರ್ ಮಲ್ತೊನ್ವೇರು ಯಾನಾಯ್ಕೆ ಏಪಲ್ಲ ಸ್ಯಾಡ್ ಫೇಸ್ ಈ ಬರ್ಪ ಬ್ಯಾಂಗ್ಳೂರಿಗೂ ತಿಕ್ಕು ಜಾನ್ ನೆರ್ಪೇರು ಬಡ್ದಾದ ಮನ್ಪುನು ಈ ಟ್ರಾವೆಲಿಂಗ್ ಇಸ್ ಅ ಬಿಗ್ ಪ್ರಾಬ್ಲಮ್ ಐಗೋಸ್ಕರ ಆಕಲೆ ನೀರೆಲ್ಲ ತಿಕ್ಕುಜಿ ಬಟ್ ಶಾಲಿ ಒಂಜತ್ತು ದಿನ ಆಕಲೆ ತಿಕ್ಕುವೆ ಸೊ ನಿಕುಲ್ ಮಿನಿ ನಿಕಲ್ನ ಫ್ರೆಂಡ್ಸ್ ನೋಟು ನನ್ನೆಲ್ಲ ಕಾಂಟ್ಯಾಕ್ಟೆಡ್ ಉಲ್ಲರು ನನ್ನೆಲ್ಲ ಮೀಟ ಆವೊಂದುಲ್ಲರು ಪಂಡ ನನ್ನೆಲ್ಲ ಜಾಸ್ತಿ ಮೀಟ್ ಆಲೆ ಅಕ್ಕಲ್ ನೋಟು ಜಾಸ್ತಿ ಫನ್ ಮಲ್ಪುಲೆ ಮದ್ಮೆ ಆ ಒಂದೇನೆ ಇತ್ತಿನ ಕುಲೆ ರಂಡಾಲ ಇತ್ತಡ ನನಾದು ನಿಕಲ್ನ ಲೈಫನ್ನ ಎಂಜಾಯ್ ಮಲ್ಪುಲೆ ಫ್ರೆಂಡ್ಸ್ ನೋಟು ಜಾಸ್ತಿ ಪಾತೆಲೆ ಜಾಸ್ತಿ ಟೈಮ್ ಸ್ಪೆಂಡ್ ಮಲ್ಪುಲೆ ಒಂಜಿ ಸಲ ನಿಕಲಿಗೆ ಮದ್ಮೆ ಅದು ಅವಳ ಸ್ಪೆಷಲಿ ಬೇತೆ ಊರಿಗೆ ಮಿನಿ ಪೋಯಡ ಯು ವಿಲ್ ಮಿಸ್ ಎವ್ರಿಥಿಂಗ್ ಸೀರಿಯಸ್ಲಿ ಪೂರೆಲ್ಲ ಮಿಸ್ ಮಲ್ತೊಂಡ್ಮಾರು ಕೆಲವೇ ಟಚ್ ಉಡುಪ್ಪೇರು ಯಾಲ ಫೋನುಡೆ ಟಚ್ ಉಡಲೆ ಫೋನುಳ್ಳ ಮೆಸೇಜ್ ಉಳ್ಳ ಮಾತ್ರ ಟಚ್ ಉಡುಲೆ ಡೈರೆಕ್ಟ್ ಟಚ್ ಉಡಜಿ ನೋಟಲ್ಲ ದಾದ ಮಲ್ಪುನು ಏನ ದೇವೆರಿಂಕು ಆಂಗಲೂರ್ ಪಣ ಬ್ಯಾಂಗಳೂರು ಏನಂಚ ಎಕ್ಸ್ಪ್ಲೇನ್ ಮಲ್ಪುನು ಮ್ಯಾಂಗಳೂರು ಬೀನ್ ಎರೇಸ್ ಮಲ್ತದೆ ನಾನು ಎಮ್ಮಕ್ಕಂತೂ ಪಾಡ್ದೇರು ಸೊ ಮುಲ್ಪ ಏರ್ಲೈನ್ ಫ್ರೆಂಡ್ಸ್ ಇಜ್ಜೇರು ದಾದ ಮಲ್ಪುನು ಐ ರಿಯಲಿ ಮಿಸ್ ಮೇ ಬಿ ಎನ್ನ ಒಂಜಿ ದಾದ ಪನ್ಪೇರು ಎಂಕ್ ತೂಯ್ ಕೂಡಲೇ ಒಂಜಿ ದಾಲ ಫೀಲ್ ಆಪುಜಿ ಏರ್ಲ ಎಂಕ್ ಏರೇನು ತೂಂಡಲ ಎಂಕ್ ದಿಸ್ ಮೊಕ್ಕಲು ಎಂಕ್ ಫಿಟ್ ಆಪುಜೇರು ಎಂಕ್ ಸೂಟ್ ಆಪುಜೇರು ಮೊಕ್ಕಲ್ ನೋಟ ಏನ ಫ್ರೆಂಡ್ಶಿಪ್ ಕ್ರಿಯೇಟ್ ಆವಂದಂದೇ ಫೀಲ್ ಆಪುಂಡು ಸೊ ಅಂಚಾದಿ ಅನ್ ಮಾತೇರು ನೋಟ್ಲ ಏತು ಓಡ ಹಾತ್ತೇವಲ್ಲ ಏರ್ಲ ಎನ್ನ ಒಂದೆಕ್ ಸೂಟ್ ಆಪುನೇಜ್ ಅವು ಹೆಂಗೆ ಗೊತ್ತಿಜಿದ ಈಗಂದ ಹಿಂಗೆ ಮುಟ್ಟಲ್ಲ ಹೆಂಗೆ ಏರ್ಲ ಅಂಚ ಸೂಟ್ ಆತಿನೇ ಇಜ್ಜಿ ಹೆಂಗೆ ತೂಯ್ಕುಳ್ಳೆ ಏರ್ಲ ಓಕೆ ಮೊಕ್ಕಲೇನ ಫ್ರೆಂಡ್ ಆವಲಿ ಎನ್ನ ಲೆಕ್ಕನೇ ಉಳ್ಳೇರು ಸೇಮ್ ಏನು ಮೊಕ್ಕಲ್ ನೋಡಿ ಫ್ರೆಂಡ್ಶಿಪ್ ಮೇಂಟೈನ್ ಮಲ್ಪುಲೆ ಅಂತ ಹೆಂಗೆ ಏರ್ ನಾವು ಮಿತ್ಲ ಫೀಲ್ ಆತಿಜಿ ಅಂಚ ಐ ಡೋಂಟ್ ನೋ ವೈ ಓಕೆ ಮಸ್ತ್ ಪಾತೇರಿ ಯಾನು ದಾದನಾ ವಿಷಯ ಪಾತೇರಿ ಶುರು ಮಂತದ್ದು ತಂದೂರ್ದ ಬಗ್ಗೆ ಪಾತೇರಿ ಫ್ರೆಂಡ್ಶಿಪ್ದ ಬಗ್ಗೆ ಪಾತೇರಿ ನನ್ನ ಬುಂಡ ನಾನಾತ ಒಂಜಿ ಆತ ಪಾತಿರ್ವೆ ಯಾನು ನಿಕ್ಕಲೆ ಖುಷಿ ಆಪುಂಡ ಇಜ್ಜ ನಿಕುಲ್ದುಮೆ ಸ್ಕಿಪ್ ಮಲ್ತು ತೂಪರು ಖುಷಿ ಆಂಡ ಇಜ್ಜ ಪನ್ಲೆ ಏನಿತ್ತ ವಿಡಿಯೋ ಸೊ ದಿಸ್ ವಾಸ್ ಮೈ ಸಂಡೇ ನಿಕ್ಲೆಗ್ ಮಾತಾರಿಗ್ಲ ಖುಷಿ ಆಂಡಂದೇನು ಏನಿತ್ತ ವಿಡಿಯೋ that's all. Let me end the video. Thank you so much for watching. Lots of love onadi shawl lots of love iradikku ayna tu bega bokkonje pasada ayna video lo bokkama adela. Take care. Please don't forget to hit like, share and subscribe. Please only share andala malpule engoskara ina mitu moketna one share ina nikalna friend ga atava family da kalege irigandala share malpule. Okay, see you soon. Take care. Bye bye.